ನಮಸ್ಕಾರ ಮಾತಾಡಿಗ ಸುಮಾರು ದಿನ ಕೆಲವೊಂದು ಸ್ಪಾಟ್ಲೈಟ್ ಯೂಟ್ಯೂಬ್ ಚಾನಲ್ ಬಾರಿ ಬೊಕ್ಕ ಒಂದು ವಿಡಿಯೋ ಆತಂದಿಲ್ಲ ದಾದ ಬಂದಾಗ ಕೆಲವು ಪರ್ಸನಲ್ ಪ್ರಾಬ್ಲಮ್ ಇದ್ರೆ ಅಂಚೆ ವಿಡಿಯೋ ಬರ ಆಯ್ತು ಬೊಕ್ಕ ಐತೆ ಬರ್ಸಾತೆ ಅಂಚೆ ಚೂರಿಗಳು ಬಿಸಿಂದತ್ತು ಇಲ್ಲಿ ವಿಡಿಯೋ ಬರಾವ್ ನಿಂತಿದೆ ಅಂಚೆ ನನ್ನ ದುಂಬಗಳು ಕೆಲವು ವಿಡಿಯೋ ನೆಟ್ಟು ಬುಡ್ಪಾಯಿಗಳು ಐದು ದುಂಬ ಆಯ್ತಾ ಬಂದಾಗ ಇನ್ನಿಂಗ್ ದೂರ ಬಿದ್ದಾಟಿ ಬಂದಾಗ ನೇ ಮಿಸ್ಟರ್ ಮದಿಮೆ ಒಂಜಿ ತುಳುಟ್ಟು ಇದೊತ್ತು ಪ್ರಮೋಷನ್ ಮಾತ್ರ ಕೆಲವು ತೂದಿಪ್ಪಾರು ಅವತ್ತು ಎಂಗಳೊಂಜಿ ಈ ಸರ್ತಿ ಫಸ್ಟ್ ಟೈಮ್ ಎಂಗಳೊಂಜಿ ಟೀಮು 75 ಫೀಟ್ ಒಂಜಿ ಫಸ್ಟ್ ಪೋಸ್ಟರ್ ಕದ್ರಿದ ಗ್ರೌಂಡ್ ಬುಡೊಂದುಲ್ಲ ಇನ್ನೊಂಜಿ ಬೈಯಾಗ 4 ಗಂಟೆ ಸರಿಯಾದ ಅವ ಐತ ಒಂಜಿ ಲೋಕಾರ್ಪಣೆ ಆಪುಡು ಬಲೆ ಐದು ವಿಷಯದ ಆಯ್ತಾ ಬಂದಾಗ ಐಟ್ ನಮ್ಮ ತುಳು ದಿಗ್ಗಜರು ಮಾತಿರ್ಲ ಒಂದು ಪ್ರೋಗ್ರಾಮ್ ಬರೋದಿಲ್ಲ ಹೆಂಗೋಲ್ ಎಂಗಳೊಂಜಿ ಟೀಮ್ಲ ಅಲ್ಪನೆ ಆಪುಂಡು ಮಿಸ್ಟರ್ ಮದಿಮೆದ ಫುಲ್ ಟೀಮ್ ಅಲ್ಪ ಆಪುಂಡು ಅವತ್ತಂದೆ ಅಕ್ಟೋಬರ್ ತಿಂಗಳು ಈ ಒಂಜಿ ಫಿಲ್ಮು ರಿಲೀಸ್ ಆರೆಂಡು ನೆಕ್ಲ ಮಾತೆರ್ಲ ಬರೋಡು ನೆತ್ತ ಪಂಡ ಆ ಒಂಜಿ ಪೋಸ್ಟರ್ದ ಫುಲ್ ವೀಡಿಯೋ ಈ ಒಂಜಿ ಯೂಟ್ಯೂಬ್ ಚಾನಲ್ ಈ ವಿಡಿಯೋ ಉಂಡು ಮಾತೆರ್ಲ ತೂಲೆ ಐನಾತ್ ಶೇರ್ ಮನ್ಪ್ಲೆ ಸಪೋರ್ಟ್ ಮನ್ಪ್ಲೆ ಎಂಕಲೊಂಜಿ ಟೀಮುಗು ಬೆರಿ ಸಹಾಯತ್ ಮುಂತುಲೆ ಬರೋದು ಎಂಕಲೊಂಜಿ ಹೊಸತ್ ಡೈರೆಕ್ಟರ್ ನವೀನ್ ಪೂಜಾರಿ ಬಂದು ನಮ್ಮ ಮುಟ್ಟದ ಊರು ವೇಣೂರ್ದಾರೆ ಅಂಚೆ ಕೆಲವು ಆರ್ಟಿಸ್ಟ್ಗಳು ನಮ್ಮ ಬಲೆ ತಲುಪದ ಆಲ್ಮೋಸ್ಟ್ ಮಾತೆರ್ಲ ಉಳ್ಳೇರು ಆರ್ಟಿಸ್ಟ್ಗಳು ಒಂಜಿ ಎಂಕುಲು ಟೀಮ್ ಒಂಜಿ ಜವಡೀರು ಒಂಜಿ ಕೂಡುಬಾರ್ದು ಒಂಜಿ ಮಲ್ತದ ಒಂಜಿ ಗೂಡುಡು ಇತ್ತದ ಒಂಜಿ ಟೀಮ್ ಬಂದಿರತ್ತೆ ಅನ್ಯಗಳು ಒಂಜಿ ಮಾತೆಲ್ಲ ಟೀಮ್ ಸೇರಿದು ಮಲ್ದ ಮೂವಿಲ ರೆಡಿ ಆತಂಡು ನಾನು ತೆಲ್ಪರೆ ನಿಕಲು ಮಾತ್ರ ಬಾಕಿ ಏಪ ಬಂದಾಗ ಅಕ್ಟೋಬರ್ ಆಜಿಗೆ ಅಕ್ಟೋಬರ್ಗೆ ರಿಲೀಸ್ ಆಪುಂಡು ಡೇಟ್ ಅನೌನ್ಸ್ ಬೇಗ ಆಪುಂಡು ಇತ್ತ ಫಸ್ಟ್ ಲುಕ್ ಪೋಸ್ಟರ್ ಆಯ್ನಾತ್ ಬೇಗ ಇನ್ನು ಬೈಯಾಡು ಬುಡ್ಪ ಎಂಕುಲು ಮಾತಾಡ್ತೂಲೆ ಐದು ಒಕ್ಕನೆಂಟು ಅಪ್ಡೇಟ್ಸ್ ಮಾತ್ರ ಬರೋದು ಐದು ತುಂಬದಾದ ಬಂದಾಗ ನಮ್ಮ ಒಂಜಿ ಮಿಸ್ಟರ್ ಮದುವೆ ಒಂದು ಪೇಜ್ ಇನ್ಸ್ಟಾಗ್ರಾಮ್ ಉಂಡು ಮಾತೆರ್ಲವರ ಒಂಜಿ ಗಡಿಗೆ ಇನ್ಸ್ಟಾಗ್ರಾಮ್ ಪೋಯರ್ ನಾಂಡವರ ಐನು ಫಾಲೋ ಮನ್ಪ್ಲೆ ಎಂಗ್ಲೇ ಸಪೋರ್ಟ್ ಮನ್ಪ್ಲೆ ಬೇಗಡ ವರ್ಪ ನೀ ಮುಲ್ತೂರು ತೆಂಗ್ಲಾಟಿ ಬೋಂದುಲ್ಲ ಎಂಗ್ಲೊಟ್ಟು ನಿಕುಲ ಬಲೆ ಅಲ್ಪದ ಮಾತ ವೀಡಿಯೋಸ್ ಮಾತ ನಿಕ್ಲೆಗೆ ಎಂಗ್ಲು ಒಂಡ ಪೋಸ್ಟರ್ ರಿಲೀಸ್ ಆಪುನ ಪೂರ ತೊಯ್ಪಾವ ನಿಕುಲ ತೂಲೆ ಒಂದು ಉಪ್ಪುನು ಕದ್ರಿದ ಗ್ರೌಂಡ್ ಉಂಡು ಕದ್ರಿ ಗ್ರೌಂಡ್ ಮಾತೆಲ್ಲ ಪೋಯ್ ಬಲೆ ಜೈ ले मुल्पड़ तिंगलु अड़े कद्र ग्रौंड बितारद बले पोई नम विशेषदाद बर्नाग वर्ष बरोदु तुले वर्ष बरोदु अंच इंग्लो अडे पोदे वीडियो अल्प अल्पदाद अपडेट्स मात्र कोर्प बाय गाइस कद्री ग्रौंड वर्क पोई ಮಲ್ಲಿ ಮಲ್ಲ ಮಟ್ಟದ ಸಾಧನ ಮತ್ತು ಅಂಚನೆಜಿ ರಂಗಭೂಮಿದ ಮಲ್ಲ ನಿರ್ದೇಶಕಿ ಕಿಶೋರ್ ಡಿ ಶೆಟ್ಟಿ ಧೈರ್ಯ ಮಿಚ್ಚಚಾವಡಿ ಗೌಡರನ್ನ ಅಂಚನೆ ತುಳು ಮಾಡಿದ ಕುರಿತು ಇಲಿಕಾಣದ ಕನ್ನಡ ಚಿತ್ರರಂಗದ ಮಲ್ಲ ಮಟ್ಟದ ಮತ್ತು ರಚನಾ ತುಳು ಜಾನಪದ ಪರಿಷತ್ ಅಧ್ಯಕ್ಷರಾಗಿದ್ದು ತುಳು ಚಿತ್ರರಂಗ ಅಂಚನೆ ಕ್ಯಾಟ್ಕಾ ಸಂಸ್ಥೆಯನ್ನು ಉಂಟು ಮತ್ತು ನಮ್ಮ ಪಮ್ಮಿ ಕೋಡಿಯಲ್ ಬೈಲು ನಮ್ಮ ಕೇಂದ್ರ ಬಿರಿಸಾಯರು ಧೈರ್ಯ ಮಿಚ್ಚಚಾವಡಿಗಳು ಕಿಶೋರಣ್ಣ ಮಿಚ್ಚಚಾವಡಿಗಳು ಅಂಚನೆ ಜ್ಯೋತಿ ಶೆಟ್ಟರು ಕನ್ನಡ ಚಿತ್ರರಂಗ ಅದ್ಭುತ ನಟೆ ಧೈರ್ಯ ಮಿಚ್ಚಚಾವಡಿಗಳು ಇರಲ್ಲ ಅದೊಟ್ಟು ಪ್ರಕಾಶ್ ಪಾಂಡೇಶ್ವರ ಕನ್ನಡ ಚಿತ್ರರಂಗದ ನಿಂತುನಾರು ಅಂಚನೆ ತುಳು ಚಿತ್ರರಂಗದ ವಿತರಕರ ನಂತರ ಜಗನ್ನಾಥ್ ಶೆಟ್ಟಿ ಬಾಲವಲ್ಲಿ ಧೈರ್ಯ ಮಿಚ್ಚಚಾವಡಿಗಳು ಅಂಚನೆ ರಂಗಭೂಮಿ ಅಂಚನೆ ಕನ್ನಡ ಚಿತ್ರದ ಬುಧರವಂತ ನಂಚಿನ ಸ್ವರಾ ಶೆಟ್ಟರು ಧೈರ್ಯ ಮಿಚ್ಚಚಾವಡಿಗಳು ಬಂದು ಏನುವುದಿಲ್ಲ ಗಂಗಾಧರ್ ಶೆಟ್ಟಿ ಧೈರ್ಯ ಮಿಚ್ಚಚಾವಡಿಗಳು ಅಂಚನೆ ಗಿರಿಗಿಂದ್ರಲ್ಲಿ ರಗಡ ವಿಲನ ಪೈನಂಚಿನರಲ್ಲೇ ನಮಾರು ರೋಷನ್ ಶೆಟ್ಟಿ ಧೈರ್ಯ ಮಿಚ್ಚಚಾವಡಿಗಳು ಅಂಚನೆ ತುಳು ಚಿತ್ರರಂಗ ಅಂಚನೆ ಕನ್ನಡ ಚಿತ್ರರಂಗ ಹಾಸ್ಯ ಕಲಾವಿದರಿದ್ದರೆ ಇಲ್ಲಿಂದ ನಮ್ಮ ಮಾತೆರ ರಂಗಭೂಮಿ ತಿಳಿಬಹುದಂಚಿನ ಸುನಿಲ್ ನೆಲ್ಲಿಗುಡ ಧೈರ್ಯ ಮಿಚ್ಚಚಾವಡಿಗಳು ಅಂಚನೆ ಈ ತಂಡಕ್ಕೆ ಮಾರ್ಗದರ್ಶಕರಾಗಿದ್ದಾರೆ ರಾಜೇಶ್ ಭಟ್ ಧರ್ಮಸ್ಥಳ ಧೈರ್ಯ ಮಿಚ್ಚಚಾವಡಿಗಳು ಬಂದು ಕೇಳುವುದಿಲ್ಲ ಬಹುಶಃ ಈ ಕಾರ್ಯಕ್ರಮಕ್ಕೂ ಅರಪುಣ ಮತ್ತು ಮೆರುಗುದಿಗೊಂಡು ನಮ್ಮ ಮಾತುಗಳ
ಐದೊಟ್ಟಿಗೆ ಗಣ್ಯರಿತ್ತನಲ್ಲ ಈ ಕಾರ್ಯಕ್ರಮ ದಾದ ಮಂತದುಲನ ಐಕ್ಯ ಕೇಂದ್ರ ಬಿಂದು ಐನಕಲು ಮಿಸ್ಟರ್ ಮದಿಮೆ ಚಿತ್ರತಂಡ ಆಯ್ತಾ ನಿರ್ದೇಶಕರ ಐದು ಮಿತ್ತ ಚೌಡುಬಾಡು ಬಂದು ಕೇಳುದಿಲ್ಲ ಅಂಚನೆ ಈ ಜವನೇರಿ ಸಿನಿಮಾ ಮಂತದಾದನಲ್ಲ ಜನಕ್ಕೆ ಬಸ್ಬೋಡು ಕೋಡು ಬಂದಿತ್ತನಂದ ಐಕ್ಯ ಬೆರಿಬೋಟಿನಾರು ಬೇತೆ ಇರ್ಲತ್ತ ಯಾನು ಉಳ್ಳೆ ಪಡೆದು ಸಾಯಿ ಕೃಷ್ಣ ಗುಡ್ಲ ವರ್ಷ ತುಳು ಚಿತ್ರರಂಗ ತೋರಿಸಿನ ಅದ್ಭುತ ನಟೆ ಐದೊಟ್ಟಿಗೂ ಕನ್ನಡ ಚಿತ್ರದ ನಿರ್ದೇಶಕರಲ್ಲಂದು ದೈದಿ ಮಿತ್ತ ಚೌಡುಬಾಡು ಅಂಚನೆ ಈ ಸಿನಿಮಾನ ನಮ್ಮ ಇನಿ ದಾದ ಕೊರೊಂದುಲ್ಲನ ಈತ ಮಾತದಾತ ಮತ್ತೊಂದುಲ್ಲನ ಐಕೆ ಮುಖ್ಯವಾದ ಕಾರಣ ಏನಕ್ಕಲು ನಮಕ್ ನಿರ್ಮಾಪಕರು ಮಿಥುನ್ ಸರ್ ದೈದಿ ಮಿತ್ತ ಚೌಡುಬಾಡು ಬಂದು ಕೇಳುದಿಲ್ಲ ಕುಡುಂಜಿ ಪ್ರೊಡ್ಯೂಸರ್ ಏನಾರು ಸೌಮ್ಯ ಮೇಡಮ್ ಸೊ ಅಂಚಿನ ಕ್ಷಣಟ್ ನಾವು ಮಾತಿರಲಿಲ್ಲ ಬಹುಶಃ ಈ ತಂಡದ ಮಿತ್ತು ಪ್ರೀತಿದಿದ್ದು ತನ್ನ ಕೆಲಸನ ಮಾತ ಬರಿಕಿದಿದ್ದು ಜವನೇರದ ಅದನ್ನ ಒಂದೊಂದು ಲೇರೈಕೆ ಬೆರಿ ಬೊಟ್ಟಿಗೆ ಬಂಡದು ನಮ್ಮೆಲ್ಲ ಗಣ್ಯರು ಮಿತ್ತ ಚಾಡುಲೇರಿ ಬಹುಶಃ ಅಕಡೆ ನಮ್ಮ ಎದುಕೊಂಡ ನಮ್ಮ ಆದ್ಯ ಕರ್ತವ್ಯ ಜದುಪನಾಗ ಮಾತಿರಲ್ಲ ಪೂಕೋರ್ದು ಎದುಕೊಂಡ ಅಂಚಿನ ಬರ್ತು ಸುರುಕಾದ ಪ್ರಕಾಶ್ ಪಾಂಡೇಶ್ವರ ಸರ್ ಉಳ್ಳೇರಿ ತುಳು ಚಿತ್ರರಂಗದ ನಿರ್ಮಾಣ ಚಿತ್ರರಂಗದ ಅದ್ಭುತ ನಿರ್ದೇಶಕರು ರಂಗಭೂಮಿದ ಅದ್ಭುತ ನಿರ್ದೇಶಕರು ಅವೇತು ಸಾಂಗ್ಸ್ ಕೊಡ್ತೀರಿ ನಂಗೆ ಮಾತಾಡಲ್ಲ ಅವೇತು ಸಿನಿಮಾ ನಾವು ಮಾತಾಡಲ್ಲ ಅರಣ ಗುರುವಾದ ಅಂತ ಇನ್ನು ಮಿತ್ತ ಚಾವಡಿ ಬೈದೇರಿ ದೇವದಾಸ್ ಕಾಪಿಗಾಡ್ ಸರ್ ದಯವಿಟ್ಟು ಒಂದು ಸಲ ಜೋರಾಯಿನ ಕೈ ತಾಟಿ ಕೊರ್ಕ ಬಂದಲೆ ಮಾತಿರಲ್ಲ ಅಡಿ ಎತ್ತರದ ಪೋಸ್ಟರ್ ಇತ್ತ ಬಿಡುಗಡೆ ಆಗೋದುಂಟು ಈ ಇದೇ ಟೀಮು ಕೂಡ ಪಿಕ್ಚರ್ ಮಾಡ್ಪಟ್ಟ ಕೃಷ್ಣನ ಹೀರೋ ಬಾರದು ಐಪನ್ ಕೃಷ್ಣ ಮತ್ತು ಮಿಸ್ಟರ್ ಮದ್ಮೆ ಈ ಬಾಲ ಅವರಿಂದ ಐನದು ಬೇಗ ಅಂಚಾದಪ್ಪನಾಗ ನಿಗಳ ಪ್ರಯತ್ನ ನಿಮ್ಮ ಪ್ರಯತ್ನ ನಿಮ್ಮ ಸಾಧನೆ ನಿಮಗೆ ದೇವರು ಒಳ್ಳೇದು ಮಾಡಲಿ ನಿಮ್ಮ ಭವಿಷ್ಯ ಒಳ್ಳೇದಾಗಲಿ ದೇವರು ಒಳ್ಳೇದು ಮಾಡಲಿ ಅಂತ ಹೇಳ್ತಾ ಮಾತಾಡಲ್ಲ ನಮಸ್ಕಾರ ಧನ್ಯವಾದ ಸರ್ ಇರಿಗ್ಲ ಮುಖಂಜಿಗ ನೀರುಲೆ ನಮ್ಮೊಟ್ಟಿಗೆ ಕಿಶೋರ್ ಡಿ ಶೆಟ್ರ ದಯದಿದ್ದು ಮಿತ್ತ ಚಾವಡಿ ಬರಡು ಎರಡು ಪಾತ್ರ ಬಂದ ಕೇಳೋದಿಲ್ಲ ಐದೊಟ್ಟಿಗೆ ಪ್ರಕಾಶ್ ಪಾಂಡೇಶ್ವರ್ ಸರ್ ಉಳ್ಳೇರಿ ಸರ್ ಎರಡು ಪಾತ್ರ ಬಂದ ಕೇಳೋದಿಲ್ಲ ದಯದಿದ್ದು ಮಿತ್ತ ಚಾವಡಿ ಬರಡು ಪ್ರಕಾಶನೆ ತಪ್ಪೋಲಕ್ಕೆ ದಯಮಂತದ ಬರೋಡೆ ದಯಮನಗ ವಿಶೇಷವಾದ ಆರು ಪನಿಯರ ಬಲ್ಲಿ ಬಂತೀರ ಆಡೆಂದೇನೆ ಅನಿತ್ಯ ಒಂಜಿ ರಿವೇಲ್ ಮನ್ಪೊಡಾಪುಂಡು ಸುರುತ್ತ ಸರ್ತಿ ಪ್ರಕಾಶನೆ ನಿರ್ಮಾಪಕೆ ನಿರ್ದೇಶಕೆ ಈ ಚಿತ್ರಡ್ ಕಳನಾಯಕೆ ಅದು ಬರೋಂದುಲ್ಲೇರು ಆರು ಪಂತೇರು ಪನ್ನೀರ ಬಲ್ಲಿಂದ ಆಡಂದು ಪನೋಡೆ ಆಪುಂಡು ಐನೇರ್ದವರ ಮೇರೆ ಪಾತಿರೋಡೆ ಆಪುಂಡು
ನಮಸ್ಕಾರ. ಮಾತರೆಗಳ ಮಸ್ತ್ ಖುಷಿ ಒಂದುಂಡು. ಮಿಸ್ಟರ್ ಮದ್ಮೆ ಸಿನಿಮಾ ಮಸ್ತ್ ಸೋಕ್ ಬೈದಂಡೆ ದಾದ ಪಂಡ ಸುರುಡ್ದು ಹೆಣ್ಣು ಮುಟ್ಟಲ ಒಂದು ಕಾಮಿಡಿ ಚಿತ್ರ. ಈ ಕಾಮಿಡಿ ಸಿನಿಮಾ ಅಂತ ಪಂಡ ನಮ್ಮ ಕುಡ್ಲದ ಮಲ್ಲ ಅರವಿಂದ್ ಬೋಳಾರ್ ಅವಾರ್ಡ್, ಭೋಜರಾಜ್ ಕಾಪಿಕಾಡ್ ಅವಾರ್ಡ್, ಬೊಕ್ಕ ಅನ್ವಿನ್ ಪಡೀಲ್ ಇಂಚಿನ ಇತ್ತನ ಮಾತ್ರ ಕಾಮಿಡಿ ಪಿಕ್ಚರ್ ಆಪಂಡು. ಬಟ್ ನೆಟ್ ಹೊಸ ಜೋಕ್ಲು ಐತೊಟ್ಟಿಗೆ ಸಾಯಿ ಕೃಷ್ಣ ಮಂತದ್ದು ಈ ಪಿಕ್ಚರ್ ಫುಲ್ ಕಾಮಿಡಿ, ಫುಲ್ ತಿಳ್ತು ನಿಕ್ಲಿಗೆ ಬಂಜಾರ ತಲುಪವೇರೆ ಅಂಚನೆ ಮಸ್ತ್ ಖುಷಿ ಒಂದುಂಡು. 75 ಫೀಟದ ಸಾಯಿ ಕೃಷ್ಣ ತೂನಾಗಲ್ಲ ಮಸ್ತ್ ಖುಷಿ ಒಂದುಂಡು. ಆಲ್ ದ ಬೆಸ್ಟ್ ಮಸ್ತ್ ಪೂರ ಟೀಮ್ ದಕ್ಲಿಲ್ಲ. ಆಲ್ ದ ಬೆಸ್ಟ್. ನಮಸ್ಕಾರ. ಥ್ಯಾಂಕ್ ಯು. ಧನ್ಯವಾದ ಸರ್. ನಾನು ತುಂಬ ಜಾನಪದ ಪರಿಷತ್ ಅಧ್ಯಕ್ಷರು ನಮ್ಮೊಟ್ಟಿಗೆ ಪಮ್ಮಿಯನ್ನೇ ಬಹುಶಃ 2 ಮಾತಾಡ ಪಮ್ಮಿಯನ್ನ ದಯದಿ ಮಿತ್ತ ಚಾವಡಿ ಬಾಡು ಬಂದಿಕ್ಕಿನದುಲ್ಲೆ ಪಮ್ಮಿ ಕೋಡಿಯಲ್ ಬಯಲ್ ಸರ್ ಉಳ್ಳೇರಿ ವೇದಿಕೆ ಎತ್ತಿನ ಗಣ್ಯಾರಿ ಪೂರ್ಯರಿಗಳ ನಮಸ್ಕಾರಗಳಂತು. ಇತ್ತೆ ಇನ್ನಿತ ದಿನ ತೊಡು ಪಿಕ್ಚರ್ ಬಂಪಿನ ಒಂಜಿ ಬಾರಿ ತಿರ್ತು ಹೋದಿತ್ತು ಮುರೈನ ಬೊಕ್ಕ ಸರ್ಕಸ್ ಬತ್ತಿರ ಬೊಕ್ಕ ಒಂಜಿ ನಮ್ಮನೆದ ವಿಶೇಷವಾದ ಪ್ರಚಾರ ಇಂಚ ಮಾತ್ರ ಮಾತ್ರ ತುಳು ಇಂಡಸ್ಟ್ರಿ ಮಸ್ತ್ ಮಲ್ಲ ಮಟ್ಟಿಡು ಗುಳೆ ಬಂದು ಏನು ಇಂಚಿನ ನೆಕ್ಸ್ಟ್ ಮಲ್ಲ ಪಿಕ್ಚರ್ ಬರೋದು ಪೂರ ಪಿಕ್ಚರ್ ಒಂಜೇ ಲೆಕ್ಕ ಸಪೋರ್ಟ್ ಮಲ್ಪಲಿ ಹೆಚ್ಚ ಇನ್ನು ಮಲ್ಪಲಿ ಅವಕಾಶ ಒಂದು ಜೈ ಹಿಂದ್ ಜೈ ತುಳು. ಧನ್ಯವಾದ ಪಮ್ಮಿಯನ್ನ. ನನ್ನ ದುಂಬಗೆ ಮಿತ್ತ ಚಾವಡಿಗೆ ಇತ್ತದ ನಾಟ್ಯ ರಂಡಲ ಬಾರಿ ಮಲ್ಲ ಮಟ್ಟದ ಬುಧರ ಮಂದಿನಾಗ ನಮ್ಮೊಟ್ಟಿಗೆ ಉಳ್ಳೇರೆ ಆಕ್ಲೇನ್ ಮಾತಿರಲ್ಲ ಒಂದೇ ಸಲ ಏನು ಮಿತ್ತ ಚಾವಡಿ ಎತ್ತೊಂದಲ್ಲೇ ಬಹುಶಃ ಪ್ರಕಾಶ್ ಕೆ ತುಮಿನಾಡು ಸರ್ ಉಳ್ಳೇರಿ ದಯದಿದ್ದು ಮಿತ್ತ ಚಾವಡಿ ಬಾಡೀರಿ ಅಂಚನೆ ಸ್ವರಾ ಶೆಟ್ರೆ ದಯದಿದ್ದು ಈರ್ಲ ಮಿತ್ತ ಚಾವಡಿ ಬಾಡು ಅಂಚನೆ ರೋಷನ್ ಶೆಟ್ರೆ ದಯದಿದ್ದು ಮಿತ್ತ ಚಾವಡಿ ಬಾಡು ತ್ರಿಶೂಲನೆ ದಯದಿದ್ದು ಮಿತ್ತ ಚಾವಡಿ ಬಾಡು ಈ ಚಿತ್ರದ ಬಗ್ಗೆ ಅಥವಾ ತಂಡದ ಬಗ್ಗೆ ಪ್ರಕಾಶ್ ಕೆ ತುಮಿನಾಡು ಸರ್ 2 ಬಾತರು ಬಂದಕ್ಕೆ ಏನಂದಲ್ಲೇ ಮಾತೆ ನಮಸ್ಕಾರ. ಸುರುಕಾದ ಫಸ್ಟ್ ಆಫ್ ಆಲ್ ನಾನು ನಿಮ್ಮ MM ಗ್ರೂಪ್ಸ್ಗೆ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ನಾನು ತುಳುನಾಡೋದು ಕಲಾವಿದಾಗಿ ನಿಮಗೆ ಥ್ಯಾಂಕ್ಸ್ ಹೇಳಲಿಕ್ಕೆ ಇಷ್ಟಪಡ್ತೀನಿ. ಬಿಕಾಸ್ ಇಲ್ಲಿಯವರೇ ಸಪೋರ್ಟ್ ಮಾಡೋದು ತುಂಬ ಕಡಿಮೆ ಅಂತವ್ರು ನೀವು ಅಲ್ಲಿಂದ ಇಲ್ಲಿ ಬಂದು ತುಳುನಾಡಿನ ತುಳು ಚಿತ್ರಕ್ಕೆ ಸಪೋರ್ಟ್ ಮಾಡ್ತಿದ್ದೀರಾ. ಒಂದು ಜೋರ ಚಪ್ಪಾಳೆ ಬರಲಿ ಇವರಿಗೆ. ಥ್ಯಾಂಕ್ ಯು ಸೋ ಮಚ್. ಆ್ಯಂಡ್ ಇಡೀ ತಂಡಗೂ ಆಲ್ ದ ಬೆಸ್ಟ್. ಸಕ್ಸಸ್ ಆಗ್ಬಿಡು ಖಂಡಿತ ದಯಪಂಡ ಈತೊಂದು ಜವನೇರಿ ಈತ ಉಮ್ಮೆದ್ದಿದ್ದು ಕೆಲಸ ಮಾಡ್ಕೊಂಡಾಗ ಮೂಲ ಅರ್ಧ ಸಕ್ಸಸ್ ಆದ ಸಿನಿಮಾ ಒಳ್ಳೆ ಅರ್ಧ ಸಕ್ಸಸ್ ಆದ್ರ ಸಿನಿಮಾ ಆ ಲೆವೆಲ್ ಪ್ರಮೋಷನ್ ಮಾಡ್ತದಲ್ಲರು. ಸೊ ನನ್ನದು ಡೆಡಿಕೇಶನ್ ಕೊರಲೆ ಖಂಡಿತವಾದಲ್ಲಿ ಈ ಸಿನಿಮಾ ಸಕ್ಸಸ್ ಆಗ್ಬಿಡ್ಬಂಡ್ರೆ ಎನ್ನ ಮನಸ್ಸು ಬಂದ್ರು ದಯಪಂಡ ಇತ್ತೊಂದು ಕನ್ನಡ ಒಂದು ಸಿನಿಮಾ ಮಲ್ಲ ಮಟ್ಟಿಡು ಪುದರ್ ಮದ್ದೊಂದು ಹಾಸ್ಟೆಲ್ ಹುಡುಗರು ಬೇಕಾಗಿದ್ದ ಒಂದು ಸಿನಿಮಾ ಮಲ್ಲ ಮಟ್ಟಿಡು ಪುದರ್ ಮದ್ದು ನಿಗಮ ತೂದುಪರ ಸಿನಿಮಾ. ಸೊ ಆ ಸಿನಿಮಾಡ್ಲು ಇಂಚಿನ ಒಂದು ಜವನಿಯರ್ನ ಕೂಟನೇ ಸೇರಿದ ಒಂದು ಸಿನಿಮಾ ಮಲ್ತೀನಿ ಮಾತೆಲ್ಲ ಸೇರಿದು ಬೆಂದ್ರ ಒಂದು ಸಿನಿಮಾ ಮಲ್ತೀನಿ ಅಂಚಿನ ಜವನಿಯರ್ನ ಕೂಟ ನಮ್ಮ ತುಳುನಾಟ್ಲ ಬರೋದು ಬಂದ್ರೆ ಮಸ್ತ್ ಖುಷಿ ಒಂದು ನಂಗೆ ಮಾತೆಲ್ಲ ಒಂದು ಮಿಲಿಟರಿ ಪೀಲಾಗ ಒಂದು ಒಂದೇ ಲೆಕ್ಕದ ಡ್ರೆಸ್ ಕೋಡ್ ಮಾಡ್ತದೆ ಅದು ಉಮೇದ್ರ ಬೇರೆ ಮಂತಂದಲ್ಲರು. ಆಲ್ ದ ಬೆಸ್ಟ್. ಈ ಒಂದು ತಂಡದ್ದು ಮಿಸ್ಟರ್ ಮದಿಮೆ ಮಿಸ್ಟರ್ ಅಜ್ಜಿ ಇಂಚಿನ ಮನನಾಥ ಮಿಸ್ಟರ್ ಕುಟುಂಬ ಸಮೇತ ಸಿನಿಮಾ ಮನ್ಪುಲೆ. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು ಪ್ರಕಾಶ್ ಅಣ್ಣ. ದುಂಬಗ್ ಸ್ವರಾಜ್ ಉಳ್ಳೇರು ಎಂಗಲ್ ಮಾತಿರಗಳ ಮೋಕೆದ ಅನ್ನೆ ಸ್ವರಾಜ್ ಅನ್ನೆ ದಯದಿದ್ದು 2 ಪಾತಿರೋಡು ವೇದಿಕೆ ಎದುರುಪ್ಪು ನಂಚಿನ ಮಾತಾಗನೇರಿಗೆ ಅಡ್ಡ ಬರೋದು ಅಂಚನೆ ವೇದಿಕೆ ಮೆತ್ತುಪ್ಪು ನಂಚಿನ ಇಡೀ ತಂಡಗೆ ಇನಿ ಕಂಗ್ರ್ಯಾಚುಲೇಷನ್ಸ್ ಪನ್ನೋದಿಲ್ಲ ಆಮೇಲೆ ಪೈಕ ತಿರ್ತುಕುಲ್ನಾಗ ಒಂಜೆ ಎತ್ತುವುದಿತ್ತ ಈತ ಮಲ್ಲ ಕಟ್ಟೌಟ್ ಎಂಚ ಪಾ ಕಟ್ಟದೇ ಇರುವ ನಮ್ಮ ಈತ ಕಟ್ಟೌಟ ಬೂರೊಂದಿಲಕ ಎಂಚ ಕಟ್ಟದೇರ ಈ ಸಿನಿಮಾ ಮನ್ಪೆರೆ ಈ ತಂಡ ಬೈದಿನ ಭಂಗ ಎಂಕ ಗೊತ್ತು. ಈ ಸಿನಿಮಾ ಮನ್ಪೆರೆ ಅಕುಲು ಬೈದಿನ ಭಂಗ ಎತ್ತು ಪಂಡ ಅವು ಪಂಡ್ರೆ ಸಾಧ್ಯ ಮಾತೆಲ್ಲ ಸಿನಿಮಾ ಮನ್ಪನಾಗ ಭಂಗ ಬರ್ಪೇರ ನಮ್ಮ ಮಕ್ಕಳು ಅಂತ ಪಾಪ ಜಾಸ್ತಿ ಭಂಗ ಬರ್ತಿಲ್ಲಗಿತ್ತಲ್ಲಿ ಇಂಚಿನ ಸಿನಿಮಾಲು ತುಳುರಂಗಡು ಒರಿಯೋಡು ಬೇತ ಓ ಸಿನಿಮಾಲು ಒರಿಯೋಡ ಹಿಂಗೆ ಗೊತ್ತು ಜಿ ಇಂಚಿನ ಸಿನಿಮಾಲು ಒರಿಯೋಡು ಯಾಪಂಡ ಸಾಯನೇಕಡೆ ಪನ್ಲಕನೆ ಇನ್ನೊಂಜಿ ಹೊಸ ತಂಡ ಅಕುಲು ಕನ್ನಡ ಇತ್ತಿನ ಅಕುಲು ಮುಲ್ಪ ಬತ್ತದು ಈ ಜವಣ್ಯರ್ನ ಒಂಜಿ ಒಗ್ಗಟ್ಟು ಅಂತದ್ದು ಅದು ಪಡ ಈ ಜವಣ್ಯನ ಸ್ಕ್ರಿಪ್ಟ್ ತೋದದ್ದು ಪಡ ತ ಬೆನ್ಪಿನ ಒಂಜಿ ರೀತಿ ತೋದದ್ದು ಪಾಡು ಅಕುಲು ಈತ ಮಲ್ಲ ಒಂಜಿ ಬೇಲೆಗೆ ಜೈದೇರು ನಮ್ಮ ಮಕ್ಕಳು ಬೇತೆ ಬೇತೆ ರೀತಿಯ ಪ್ರಮೋಷನ್ಸ್ ಪುರ ಮತ್ತೊಂದು ಬೈದ ನಮ್ಮ ಮಕ್ಕಳಿಗೆ ಒಂದೇ ಮನ್ಪೆರ ದಾಲ ಹೊಸತ ದಾಲ ಇತ್ತು ನೆಡ್ದು ಮಲಮಲ್ಲ ಉಂತಾದೋಲಿ ಆಂಡ ಅಕುಲು ತಜುಪಾದಿನ ಪ್ರೀತಿ ಒಂದು ಈ ಜವಣ್ಯರ್ನ ಮಿತ್ತೆ ಈ ತ್ರಿಬುಲಂ ಅಕುಲು ಅವಕ್ಕೆ ಮಸ್ತ್ ಖುಷಿ ಆಂಡ್ ಸೊ ಪಿದೇದ ಕುಲು ಬತ್ತದ ನಮ್ಮ ಮಕ್ಳಿಗೆ ಸಪೋರ್ಟ್ ಮಂತೊಂದುಲೇರು ನಮ್ಮ ಕುಲ್ಲ ನಮ್ಮ ಮಕ್ಳಿಗೆ ಸಪೋರ್ಟ್ ಮನ್ಪುಗ ಯಮ್ಮಡದೆ ಬೇತೆ ಸಿನಿಮಾದ ಹೆಂಗೆ ಗೊತ್ತುಜಿ ಈ ಸಿನಿಮಾ ಗೆಂದೋಳು ಅದಕ್ಕೋಸ್ಕರ ದೈವದೇವರನ್ನ ಸಂಪೂರ್ಣ ಆಶೀರ್ವಾದ ಈ ಟೀಮ್ ಮಿತ್ತು ಪಡ ಅಂಚೆ ನಿಕ್ಲು ಎದುರುಗುಲ್ದಿನ ಮಾತೇರ್ನಲ್ಲ ಆಶೀರ್ವಾದ
ಈ ಸಿನಿಮಾದ ಮಿತ್ತು ಪಡ ನಮ್ಮ ಇಂಚಿನ ಸೋತು ದಿನ ಸಿನಿಮಾನು ಪೂರ ನಮ್ಮ ಕುಡ್ಲದ ಮನಸ್ಸು ಮಂತನ ಗೆಂದಾಯರ ಪಡಿಗೆ ಅದೇ ಮಾಸ್ಟ್ರೆ ತುಳುನಾಡದ ಕಡೆಗೆ ಆ ಶಕ್ತಿ ಉಂಟು ಯಾನ್ ಇನ್ನಿಡ್ದೆ ಶುರು ಮಂತೊಂದಿಲ್ಲ ಇನ್ನಿಡ್ದೆ ಪನ್ಪಿನಿ ಈ ಸಿನಿಮಾ ನೊಂಜಿ ಗೆಂದಾದ ಕೊರ್ಕ ಹಿಂಗಾತೆ ಓಡುಕು ಥ್ಯಾಂಕ್ ಯು ಧನ್ಯವಾದ ಸ್ವರಾಜಣ್ಣ ದುಮ್ಮಗ ರೋಷನ್ ಅನ್ನೆ ಎದುರುವಲ್ಲಿ ಏನೋ ಭಾಗ್ಯನ ಅಂದು ಬಂಡ ಯಾನ್ ಉಪ್ಪುನ ಅಬ್ರಾಡ್ ಬಟ್ ಏನ ಫಸ್ಟ್ ಒಂಜಿ ಇವೆಂಟ್ ತುಳು ಸಿನಿಮಾದ ಫಸ್ಟ್ ಇವೆಂಟ್ ಗಿರ್ಗಿಟ ಬೊಕ್ಕ ಪೋದಿತ್ತೆ ಅಬ್ರಾಡ್ಗೆ ಅಂಡ್ ಫಸ್ಟ್ ಇವೆಂಟ್ ಹಿಂಗೆ ಒಂಜಿ ಸಾಯಣ್ಣ ಸಿನಿಮಾದ ಮುಖಾಂತರ ನಾನು ನೆಕ್ಸ್ಟ್ ಒಂದು ಸ್ಟೇಜ್ ವಿತ್ವಿತಾರ್ಯ ಸೊ ಥ್ಯಾಂಕ್ ಯು ಸೋ ಮಚ್ ಸಾಯಣ್ಣ ಅಂಚನೆ ರಡ್ಡೆ ಸಾಧನೆ ಹಿಂಗೆ ಮುಲ್ಪ ತುಯರ್ದಿಕ್ಕಿನ ಒಂಜಿ ಬ್ಯಾಂಗ್ಳೂರ್ದ ಒಂಜಿ ಟೀಮ್ ಬರ್ತದೆ ನಮ್ಮ ತುಳು ಸಿನಿಮಾಗ ಪ್ರೊಡ್ಯೂಸ್ ಮಂತದ್ದು ನಮ್ಮ ತುಳುವೇರ್ನಕ್ಲೇನು ಎಂಕರೇಜ್ ಮಂತಂದು ಒಂಜಿ ಮಲ್ಲ ಸಾಧನೆ ಅಂಚನೆ ಈತ ಒಂಜಿ ಮಲ್ಲ ಕಟ್ಔಟ್ ಪೀಸ್ ಫಸ್ಟ್ ಟೈಮ್ ನಮ್ಮ ತುಳು ಸಿನಿಮಾ ಬೂರೊಂದುಂಡು ಇಂದುಲ ಒಂಜಿ ಮಲ್ಲ ಸಾಧನೆ ನಮಕ್ಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಇನ್ವೈಟಿಂಗ್ ಮೀ ಅಂಚನೆ ಆಲ್ ದ ಬೆಸ್ಟ್ ಟು ದ ಎಂಟೈರ್ ಟೀಮ್ ಅಂಚನೆ ಸಾಯಣ್ಣ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲ ದಾದಂಗೆ ಗೊತ್ತಿದೆ ನಮ್ಮ ಗಡಿ ತಿಕ್ಕೊಂದಿಲ್ಲ ಬ್ಯಾರಿಂಡ್ ರಡ್ಸ ತಿಕ್ಕ್ಯ ಇವಾಗ ಕುಡ್ಲಾಡ್ ಗಡಿ ತಿಕ್ಕೊಂದಿಲ್ಲ ಸೊ ಆವಡ್ ಎಡ್ ಅವಾರ್ಡ್ ಆಲ್ ದ ಬೆಸ್ಟ್ ಧನ್ಯವಾದ ರೋಷನ್ ಅಣ್ಣ ದುಮ್ಮಗ ಕೂಡೊಂದು ಚಿತ್ರದ ನಿರ್ದೇಶಕರು ನಮ್ಮೊಟ್ಟಿಗೆ ತ್ರಿಶೂಲನ್ನೇ ನಡು ಮಾತ್ರ ಬಂದಕ್ಕಿನ್ನೊಂದಲ್ಲೇ ಮಾತಗನ್ನೇರ್ಗ ಉಡಿನ ಸೋಮ್ಯದು ಸ್ಯಾನನ ಹ್ಯಾಂಡ್ ಗೋಲ್ಡನ್ ಹ್ಯಾಂಡ್ ಅಂದೆ ಪನೋಲಿ ದೇಪನ್ನಗ ತುಳು ಚಲನಚಿತ್ರ ಅಂಗಡಿ ಏರು ಡೈರೆಕ್ಟರ್ನಗಳು ಸ್ಯಾನನ ಲೈಸೆನ್ಸ್ ಡೈರೆಕ್ಟರ್ ಐ ಬೊಕ್ಕ ಪಕ್ಕ ಡೈರೆಕ್ಟರ್ ಆಪಂದು ಐಕ್ ಉದಾಹರಣೆ ಯಾನ್ ಅದ್ದೆ ತೊನ್ವೆ ದೇಪನ್ನಗ ಸೂರಜ್ ಅವಾರ್ಡ್ ಈವನ್ ಯಾನ್ಲ 15 ವರ್ಷ ಅಂಚೆ ಇಂಡಸ್ಟ್ರಿ ಬಂಗ ಬರೋದಿತ್ತೆ ಆಫ್ಟರ್ ಬೋಸ್ ಮಾರಿ ಬೊಕ್ಕನೆ ಡೈರೆಕ್ಟ್ ಆಯ್ನೆ ಅಂಚೆ ಸ್ಯಾನನ ಹ್ಯಾಂಡ್ ಲಕ್ಕಿ ಅಂದ್ರೆ ಅಂಚನೆ ನವೀನ್ಗಳ ಈ ಒಂದು ಹ್ಯಾಂಡ್ ಲಕ್ಕಿ ಅದು ಮಸ್ತ್ ಟಾಪ್ ಆಡೋಡು ನವೀನ್ ಏಪಲ ಫೋನ್ ನಗ ಒಂಚೂರು ನರ್ವಸ್ ಅಂದು ದೇಪನಗ ಅಕ್ಟೋಬರ್ ಗುಳಿ ಮುಂಚಿಲ ಬರೋದು ಎಂಗ್ಲ ಬರೋದು ಯಾನು ಈತೆ ಪಂದ್ರ ಬಡಿಸುವೆ ನಮ್ಮ ಮಧ್ಯದ ಲಡಾಯರ ಬಲ್ಲಿ ಏಪಲ ದೇಪನಗ ಯಾನ್ ಡೈರೆಕ್ಟರ್ ಆಪನ ದುಂಬೆ ನವೀನ್ ಪಿಕ್ಚರ್ ದೆತ್ತದು ಆಲ್ರೆಡಿ ಮಂಡಿ ವೆಚ್ಚಿರ್ತಾರೆ ಫೋನ್ ಪೂರ್ ರಿಸೀವ್ ಮಾಡ್ನ ಜನರಿ ಏನಪ್ಪ ದ್ಯಾಮರಿ ಯಾನು ಇಂಚಿನ ಸಮಸ್ಯೆ ಸೊ ಆ ಬಂಗಡಿ ಅಂತ ತೂತಿನಿ ಆ ಗೆಂದೋಡಂದು ನಾನು ಫುಲ್ ವಿಶ್ ಮಲ್ಪೆ ಏನಾದ್ರು ದುಂಬು ಡೈರೆಕ್ಟ್ ಆಗ್ತೀನಿ ಬಟ್ ಹೆಲ್ದಿ ಅದು ಪೊಡು ಆಯ್ಲ್ ಪೊಡು ನಮ್ಮ ನೋಡ್ಬಾರ್ದು ತುಳುನಾಡದ ಜನಗಳು ನಮ್ಮ ಮಾತಾ ಪಿಕ್ಚರ್ನೆಲ್ಲ ಸಪೋರ್ಟ್ ಮಾಡ್ಬೇರೆ 100% ಏನು ನಗ್ಲಿ ಏನಲ್ಜಿ ಆಯ್ತೊಟ್ಟಿಗೂ ಮದಿಮೆ ಆಡು ಪುಳಿಮುಂಚ ಆಡು ಮಾಸ್ಟರ್ ಸರ್ನ ಬರ್ಪುನ ರಾಪಟ ಆಡು ಅಥವಾ ನೆಕ್ಸ್ಟ್ ಓವೇ ಪಿಕ್ಚರ್ ಬರ್ನಾಡು ತುಳುನಾಡದ ಜನಗಳು ನಮ್ಮ ನೀನು ಮುಟ್ಟ ಕೈ ಬಿಡ್ಜೇರಿ ಅಂಚ ನಮ್ಮ ಮಧ್ಯೆ ದಾಲ ಒಂದು ಇಜ್ಜಿ ಅಂಚ ದಾಲ ಇಜ್ಜಿ ಯಾನ್ ಅಂಚೆ ಎಲ್ಲೊಂದು ಏನೋಡ್ಚಿ ಒಂದು ಕ್ಲಾರಿಫೈ ಕೊರೊಂದಿಲ್ಲ ಈರ್ ಗೆಂದನೆ ಯಾನ್ ಗೆಂದಿಲ್ಲ ಸೀರಿಯಸ್ಲಿ ಯಾನ್ 100% ನಮ್ಮ ಒಡಗೆ ತೋಡು ಬಂದಾಗ ಯಾನ್ ಮೊನ್ನೆ ಬ್ಯಾಂಗ್ಳೂರ್ ಪೋನಾಗ ತುಳು ಚಿಲ್ಡ್ರನ್ ಅಂತ ತುಂಬ ಎತ್ತರಿಗೆ ಬೆಳೀತಾ ಇದೆ ನಾವು ಕನ್ನಡದವ್ರು ಬರೋದು ಇನ್ನು ಕಷ್ಟದ ಹೆಂಗೆ ಅವಕಾಶ ನಮ್ಮ ಆ ಒಗ್ಗಟ್ಟಿತ್ತುಂಡ ನಮ್ಮ ಆ ಲೆವೆಲ್ಗೆ போய் ಆತೆ ಪನೊಂದು ಸಾನ ಇನಿ ಈತ ಮಲ್ಲ ಕಟ್ಔಟ್ ಪಾಡ್ದಾರು ಫಸ್ಟ್ ಸ್ಟೆಪ್ ಈತ ಮಲ್ಲ ಸಾಧನೆ ಮಲ್ತಾರ ಬಂದಾಂಡ ಮಿಸ್ಟರ್ ಮೊದಲೇ ಮಲ್ಲ ಮಟ್ಟದ ಸಾಧನೆ ಮಲ್ಪಡು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ತ್ರಿಶೂಲಣ್ಣ ಬಹುಶಃ ಈ ಕಾರ್ಯಕ್ರಮ ಒಂಜಿ ಮುಖ್ಯ ಅತಿಥಿ ಆದೋರ್ಲೇರಿ ನಮ್ಮ ತುಳುನಾಡು ಅರೆ ಪರಿಚಯ ಜನ ಬಾರಿ ಕಮ್ಮಿ ಜನ ಕುಲಾಂಜ ಅದಪ್ಪನಾಗ ಇನಿಕ ಅನಗ ದೇಶ ವಿದೇಶಗಳ ಪುದರ್ ಮಂದಿನಾರು ಬಾಯಿ ಬರಂದಿನ ದಾದ ಪ್ರಾಣಿಲೆಗೆ ನುಪ್ಪು ಬೋರ್ಡ್ ಕೆಲಸ ಮಂದಿನಾರು ತುಳುನಾಡದ ಅಪ್ಪ ಎಂದ ಬಂದ ತಪ್ಪ ಬಂದು ಇದು ರಜನೀಶ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಬೈದಿರಿ ಆರು ಮಿತ್ತ ಚೌಡಿ ಬಾಡು ಬಂದಕ್ಕೆ ಏನೊಂದಿಲ್ಲ ಇಡೀ ತಂಡ ಇರೇನು ಒಂಜಿ ಸಲ ಮಿತ್ತ ಚೌಡಿಗೆ ತೊಂದರೆ ನಮ್ಮ ಇದು ಮಿತ್ತ ಚೌಡಿ ಬಲೆ ಅರೆಗೆ ಸಾಯನ್ನೇ ಒಂಜಿ ಪೂಗುಚ್ಚ ಕೊರ್ದು ಅರಣ್ಯ ಕಾರ್ಯಕ್ರಮಕ್ಕೆ ಎದುಕೊಂಡು ಬಂದಕ್ಕೆ ಏನೊಂದುಲ್ಲೆ